ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನು ಇನ್ನು ಮಧ್ಯಾಹ್ನ ಅಂಡ್ ಲಾಗ್ ಸ್ಟಾರ್ಟ್ ಮನ್ಪುನಾಗ ಸ್ಟಾರ್ಟ್ ಮಂದಿಜಿ ಇತ್ತೆ ಚೂರು ಸ್ಟಾರ್ಟ್ ಮನ್ಪುಗ ಅಂದ ಅಂಚ ಮಂತೆ ಅಣ್ಣೆದಾಲ ಕಂಟೆಂಟ್ ಕೊರ್ಪುಜೆರೆಂಗ್ಲಿ ಕಂಟೇನರ್ ಹತ್ತೊಂದು ಕಂಟೆಂಟ್ ಕೊರ್ಪುಜಾರು ಅಕ್ಷತ ಗಮ್ಮತ್ತುಂಡಿಗೆ ಬಾಲೆದಾನೆನ್ನು ಪತ್ತೊಂದು ಹಾಯ್ ಗಾಯ್ಸ್, ಬೈದು ಸಾರಿ ಒಂದು ಬಾರಿ ಶೋಪ್ ಉಂಡು. ಸಾರಿ ಬಾರಿ ಕಲರ್ ಕಾಂಬಿನೇಷನ್ ಬಾರಿ ಉಂಡು. ಎಡ್ಡು ಉಂಡು ಒಂಥರ ನ್ಯೂ ಫ್ಯಾಷನ್ ಸಾರಿ ಕಾಂಬಿನೇಷನ್ ಕಲರ್ ಕಾಂಬಿನೇಷನ್ ಬಾರಿ ಮಸ್ತ್ ಎಡ್ಡು ಉಂಡು. ಆಯ್ತಂದೆ ಕಲರ್ ತುಲೆ ಒಂದೊಂದು ಇನ್ನೊಂದು ಎಡ್ಡು ಪೂರ ಕಲರ್ ಎಡ್ಡು ಮಸ್ತ್ ಎಡ್ಡು ಉಂಡು. ರೆಡ್ ಕಲರ್ ಬೈದಂದು ಇಂಚ ಟೀಚರ್ಸ್ ಮಕ್ಕಳಿಗೊಂದು ಪೂರ ಸೂಟೇಬಲ್ ನಿಮ್ಮದೊಂದು ಬೊಕ್ಕ ಪೂರ ಬೈದಂಗೆ ಇನ್ನು ಕೆಲವು ಮಸ್ತ್ ಮಸ್ತ್ ಬೈದಂಗೆ ಅಣ್ಣ ಪೂರ ಓಲ್ಡ್ ಟೀಚರ್ ಓಪನ್ ಮಂದಾರ ಅಕ್ಕ ಹಾಯ್ ಪಲ್ಲೆ ಅಕ್ಕ ವಿಡಿಯೋ ಹೊಸತ್ತು ಹುಡುಗಿಯವರಿ ಬೈದೇರು ಅದೇ ಅರ್ನ ಪುದಾರ್ಥ ಮಕ್ಕಳಿಗೆ ಗೊತ್ತು ಪುದರ್ ಶಾಶ್ವತ್ ಬಕ್ಕದಾದ ಬೈದ ನನ್ನ ಒಂದು ಪುರ ದಾದೆ ಅವ್ರು ಪಾಡ್ದೇರು ಬೈದನ ಪುರ ಅಲ್ಲಯ್ಯ ಇನಿ ಅಕ್ಷತಾಗದಾಲ ತೀರುಚಿ ಅಂಚ ದಂಬಿಚ್ ಇರೇನ್ ಪರ್ಪುಂದ ಅದೇ ರಟ್ಟು ತುಲೆ ಅಣ್ಣನ ಸೈಡ್ ಬಿಸ್ನೆಸ್ ತುಲೆ ಕೈಸ್ ಅದೇ ಗಟ್ಟಿ ಗಟ್ಟಿದ ಕಂತಂಡ ಪೇಡ ಕನವ್ ಬಾಯ್ಡ್ ದೀನಾಗ ನೀರವ್ ಏನು ಬೆತ್ತ ಬೆತ್ತ ಪುರ ಪಂಡ್ರಜ್ಜಿ ಮೂಲ್ ಹೌದೇ ತೀರ್ಥದ ಇಟ್ಟು ಕೆಂಪುದ ಟಾಪ್ಲಾ ತೂಯರ್ಲ ಅಂದತೆ ಒಂದು ಬೈದನು ಈ ನಾವು ಅಚ್ಚಿನ ಹಾಕೊಳ್ತಿತ್ತು ಸೀರೆ ಸುಮಾರು ಬೈದನು ಪರ್ಬೋಗು ಫುಲ್ ಜಾಲಿ ಜಾಲಿ ಎಂಗ್ ಬರ್ಪ ನಾನು ಬಾಯ್ ಎಲ್ಲ ತಿಕ್ಕಗ ಈ ಜನಕ್ಕೆ ಹುಷಾರಿಚ್ಚಿ ದಾದಾಪ ಪಲ್ಲೆ ದಾದಾಪ ಅವಳೊಂಚಿ ನಾಯಿದ ಕೂಕುರ್ತುಲೆ ಗಾಯ್ಸ್ ಬಜಿ ಎಲ್ಲಿ ಅವೆ ಬಜಿ ಪಂಡ ಮತ್ತೆ ಪೋಪುಂಡು ಅಲ್ಲೆಲ್ಲೆಲ್ಲೆಲ್ಲೆಲ್ಲೆ ಯಾ ఆయన ತೂನ ಬಂಜಿಸು ಬರ್ಪ ಇಂಚ ಗಾಯ್ಸ್ ಇನಿ ಸೋಮವಾರ ಕೊಡೆಲಾಗೆ ಮಂದಿಜಿ ಸಂಡೆ ಕೊಡೆ ಯಾನ್ ಬೇಗ ಪೋತೆ ಅಕ್ಷತ ಲೇಟ್ ಆತನಿಗೆ ಎತ್ತಾತಂಡಿ 3 ಗಂಟೆಗೆ ಪೋತೆ ಅಂಚ ಇನ್ನು ಸೋಮವಾರ ಹೊತ್ತಿಗೆ ದಾಲ ತೀರುಜಿ ದಾದೆ ಗೊತ್ತುಂಡೆ ಖಾಲಿ ಬಂಜಿಗೆ ಬರ್ಪುನು ದಾಲ ತಿನ್ಪುಜಿ ಬೊಕ್ಕ ಮಧ್ಯಾಹ್ನ ಬೊಟ್ಟ ಅಂಚನೆ ಕುಲ್ಲುನು ಬೊಕ್ಕ ಉನ್ನಸ್ ಮನ್ಪುನು ಅಪ್ಪನ ಆತ್ನೆಟ ಬಂಜಿದೊಲೆ ದಾದಪುರ ಅವಚ್ಚಿ ಹುಷಾರಿಪ್ಪಂದೆ ಬೂರ್ವೇರ ಇಜ್ಜ ತಿನ್ನೆ ಪಂಡ್ರೆ ಗಟ್ಟಿದೆ ನಿಗೆ ಪೂರ ಕಮೆಂಟ್ ಪಾಡ್ಲೆ ಮಸ್ತ್ ಜನ ಅಕ್ಷತನ ಫ್ಯಾನ್ ನಾಕಲು ಅಯ್ಯೋ ತುದ್ದಿ ಫ್ಯಾನ್ ನಾಕಲುಲ್ಲರತ ಒಂದೇ ತುದ್ದಲ್ಲೇ ಪಲ್ಲಿಜ್ಜಿ ಒಂಜಿ ದಿನ ಮಾಡ್ತಾರೆ ಬಣ್ಣಗನ ಲೇಟ್ ಆಗ್ತದೆ ಆ ಬಣ್ಣಗ 10:30 ಆಗ್ತದೆ ಶಾಪು ಬಣ್ಣಗ ನಿಜ ಎಪ್ಪ ತಿಂದು ಬರ್ಪೆ ತಾಯಿಜಿ ತಿನ್ನರು
ತಿನ್ನರೆ ಆಯ್ತು ಮೂಲ ಪತ್ತೀರ್ ತಿಂದಾರ ಗಾಡಿ ಬರೋದಿಲ್ಲ ತರೆ ತಿರ್ಗೋದುಂಡೆ ಕಣ್ಣು ಕತ್ತಲ ತರೆ ತಿರ್ಗೋದುಂಡು ಅರ್ಧ ಗಾಡಿ ಉಂಟದ್ದು ಕಕ್ಕಿ ಎಲ್ಲಿ ಕಿನ್ನಿ ಬಾರಿ ಕಿರಿಕಿರಿ ಅವನು ಅಡಿಗೂ ಅಡಿಕೆ ಬಜಿ ಇಲ್ಲ ತಪ್ಪೆ ಹೊಡಿಲಿ ಓದೆ ಅಲ್ಲ ಆಯ್ತಾ ಅಪ್ಪೆನೇನಾ ಅತ್ತ ಅತ್ತ ಅಪ್ಪೆಂದವ ಆಯ್ತಾ ಪಿರ ಅಡಪೋಪುನ ಕೂರನ ಯಬ್ಬೋ ಅಗ್ಗಿವೇನ ಅಂದು ಕೂರಿ ತಪ್ಪೆ ಹೊಡಿಸಿ ಅಪ್ಪೆ ಅತ್ತ ಅಂದಿಯವು ಅವ ಅಂಚೆನ ಕಿನ್ನಿ ಅಪ್ಪೆ ಅಂಡವು ಬುಡ್ದು ಬೋವಾ ಅಲ್ಲೇ ಅವಳು ಆಯ್ತು ಅಂಕುವೆ ಮಾತ್ರ ಅವು ಅಲ್ಲಿ ಗಾಡಿ ದಲ್ಪ ಚೆತ್ತೊಂದು ಅಗ್ಗಿ వచ్చి పన్యావ అగ్గింది అర్థాకుండా ಹೋದ ಅಗ್ಗಿ ಅಂಡವ ఆయన బస్ ఏరే మళ్ళా ఇంబే అవే ఇంబే గుర్త ఇప్పన్న ಗಾಡಿದ ಅಂಜು ಏರ ಬಜಿ ಎಲ್ಲ ಅವನಿಗೆ ಬೊಗ್ಗಿತ್ತು ನೆಟ್ ಆಯ್ತಾ ಪಿರಾಡೆ ಪೋಂದಿತ್ತು ನಾವು ಇತ್ತ ತೂಜಿ ಬೊಗ್ಗಿ ಓಡೆ ಪೋಂಡ ಬುಡ್ದು పోయినా ಅಂದು ಬುಡ್ದು పోయింది ಅದು ಕೊಡಿ ಎಕ್ಕಳ నుంచి అయితే ಪಿರಾಡೆ ಬಲಿ ಬರೋದು ಇತ್ತೆ ಆಯ್ಕೆ ತೂವರ ಬಂಗಾಪುನ ಅಂದ ಬುಡ್ದು పోయింది ತೋಜೋದು ಅದು ಏನ ಪ್ರಕಾರ ಅಂಚೇನೆ ಅಂದ್ ಇರಿಗಿತ್ತೆ ಬೊಗ್ಗಿ ಅಪ್ಪರ್ಲ ಬುಡ್ದು ಹೋಗ್ಸಿ ಅವು ಅಪ್ಪ ಅತ್ತಂಡ ಅಲ್ಲ ಬುಡ್ದು ಹೋಗ್ ಮರಕ್ಕೆ చెప్పు అది కన్ను ಲೆಪ್ಪಲೆ ಬರ್ತು ಮರಕ್ಕೆ చెప్పు ಮಾರಯ್ಯ ಅಲ್ಲಿ ಮೋಲ್ ಬತ್ತಿದ್ದಲೆ ತುಚ್ಚು ಅನ್ನಗ ಕಣ್ಣು ಮೋನೆ ಈ ತೆಲ್ಲಿ ಉಂಡು ಬಿಟ್ಟೆ ಈ ಹತ್ತು ಮಾರೆ ಓದೇವರೆ ಓ ಈ ಬರೊಚ್ಚು ಮಾರೆ ಅವು ಅಲ್ಪನೆ ಉಂಡು ಕಿನ್ನಿ ಒಂತೆ ಕರ ಬತ್ತಲು ಇಪ್ಪಡ ಬಿಗ್ ಬಾಸ್ ತೂಂದುಲ್ಲ ರನಿಗೆ ಕೆಲವರು ಕಮೆಂಟ್ ಮಾಡುವೇರು ಬಿಗ್ ಬಾಸ್ ತೂಪ್ನಾಕ್ಲಿಗೆ ಮಾರಿ ಬಿಗ್ ಬಾಸ್ ಅನ್ನೆ ಲಂಚನೆ ಬಂದ್ವೇರು ಬಿಗ್ ಬಾಸ್ ತೂಪ್ನಾಕ್ಲಿ ಮಾರ್ಲಿ ಮಲ್ಲ ಎಂಕಲು ಅಲ್ಲಿ ಪೂರಾಗೆ ಮಲ್ಲೇಜ್ ಮಲ್ಲ ಅಯ್ಯೋ ಎಂಕಲು ತೂಪುನು ಖಾಲಿ ದಂಡಗೋಸ್ಕರ ಮಾತಾಡೋದು ಅಂತ ಇನ್ನಿತ್ತ ಕಾಮಿಡಿ ಉಂಟು ಆಯವರೇ ಬೈದೇರು ನನ್ನ ಪುತರ್ದಾತಿ ಹನುಮಂತೆ ಬೈದೆ ಆಯ್ಗ ವಾಶ್ರೂಮ್ ಪೂರ ದಂಡರಾಜನ್ನೇ ಅವನದು ತೋಜ ಅವನು ಐಟ್ ಒಂದು ಇಂಡಿಯನ್ ಟಾಯ್ಲೆಟ್ ಅಂತ ಐಟ್ ಹಾಕ್ಲೆ ಕುಲ್ಲರ್ ಆಪ್ಜಿಗೆ ರಡ್ಜನಕ್ಲ ಐಟ್ ಮಿತ್ತುಬೋದು ಕುಲ್ಲುನ್ಗೆ ಒಬ್ರು ಮಿತ್ತ ಐಟ್ ಉಂಟು ಬೊಕ್ಕ ರಡ್ಜನ ಬಿದ್ದೈ ಪೋಯರು ಲಾಯರ್ಲ ರಂಜಿತ್ ಧರ್ಮೋಗ ಆಯನೆ ಒಂದು ಆಯನೆ ಬೋಡು ಪೋಯ್ಲೆ ಕಾಂಡ ಧರ್ಮ ಪೋಯ್ನೆ ಆಯ ಏನಿರುತ್ತೆ ಆಯ್ ರಂಜಿತ್ ಫೈನಲ್ ಮುಟ್ಟೆ ಉಪ್ಪೆ ಅಂತ ಹೇಳಿದ್ದೆ ಸ್ಟಾರ್ಟಿಂಗ್ ಮಾತೆರ್ಲ ಏನೋ ದಿಪ್ಪೇರು ದಯಪಂಡ ಸ್ಟ್ರಾಂಗ್ ಕಾಣಿಸ್ತು ಮಸ್ತ್ ಸ್ಟ್ರಾಂಗ್ ಇತ್ತ ಇಲ್ಲದಕ್ಲೆ ಒಂದ್ ಸೈಡ್ ಹ್ಯಾಪಿ ಅವು ಸ್ಟ್ರಾಂಗ್ ಇತ್ತ ಖುಷಿ ಅವು ಆಯ್ತು ಮಾನಸನ ಫೋಟೋ ಅಲ್ಲ ಒಂಜ ಇರೆಗು ಇನ್ಸ್ಟಾಗ್ರಾಮ್ ಮಸ್ತ್ ವೈರಲ್ ಉಂಡು ದಿನ ಫೋಟೋನು ದೃಷ್ಟಿಗೆ ದೀಪರು ಅಂಜ ಮಾನಸನ ದೀಪರ ಮಾನಸನಲ್ಲ ಅಲ್ಲ ಫೋಟೋ ಅಲ್ಲ ಒಟ್ಟಿಗೆ ದೀಪ ಅಯ್ಯೋ ಇನ್ಸ್ಟಾಡ್ ಪೂರ ಮಸ್ತ್ ಟ್ರೋಲ್ ಹಾಕೊಂಡು ಒಂಜೊಂಜಿ ಟ್ರೋಲ್ ಹಾಕೊಂಡು ತೂನ ತೆಲ್ಕೆ ಹಾರ್ಕೊಂಡು ಈತ ಗಲಾಟೆ ಒಂದುಂಡು ಆಲಾಯನ ಬಾಯಿಗೆ ಚಪಾತಿ ನನ್ನ ಚಪಾತಿ ಸರಿ ಸುದೀಪ್ ಸರ್ ಎಡ್ಡೆ ಕ್ಲಾಸ್ ತಂದೇರು ಕೋಡೆದ ಒಂದೆಟ್ಟು ಮುರಂದ ಇಟ್ಟು ಪುರ ನನ್ನ ನೆಕ್ಸ್ಟ್ ವೀಕ್ ಪೂರ ಇಚ್ಚ ಆರ್ನ ಅಮ್ಮ ಎಕ್ಸ್ಪೈರಿ ಇರತ್ತೆ ಅಂದ್ರೆ ನೆಕ್ಸ್ಟ್ ವೀಕ್ ಡೌಟ್ ಯಾನ್ ಆಕ್ಚುಲಿ ರಾತ್ರಿ 10 ಗಂಟೆ ಜಾಸ್ತಿ ಅಂಕು ಕುಲ್ಲರ ನಾಪುಜಿ ನಿದ್ರೇನೆ ಯಾನ್ಲಾತಿ ಜಾಸ್ತಿ ಪಂಡ 10 ಗಂಟೆ ಬೊಕ್ಕ ಕುಲ್ಲರ ನಿಜೇನೆ ಇಜಿಂದಲ್ಲ 11 ಗಂಟೆ ಮುಟ್ಟ ಕುಲ್ಲದು ಬಿಗ್ ಬಾಸ್ ತೂವಂದುಲ್ಲ ಯಾನ್ ಕೋಟೆ ತೂತ್ತೆ ಇನ್ನಿ ಪಂಡ್ರೆ ಅಪ್ಜಿ ಪತ್ತರ ಅನ್ನಗನೆ ಕಣ್ಣುಕುಂಟ ಕೂಡ ಓಪನ್ ಮಂತೊಂದುಲ್ಲೇರು 3XL
ಅಂಚ ಪಂಡ ಇಲ್ಲ ಎಲ್ಲಿಯನ ಮಸ್ತ್ ಮಲ್ಲಣ. ಹಾ 3XLಗೆ ಏರು ಕೆಲವರೇ ಸೈಜ್ ತಿಕ್ಕಿದ್ದತ್ತೆ ಅಂಚಿನಕ್ಲೆ ಪೂರ ಸೈಜ್ ಪಡ್ದೇರು ಎಸ್ ಉಂಡು ವರ್ಷಕ್ಕೊಂದು. ಮತ್ತೆ ಕಲರ್ ತಿಲ್ಲ ಪಿಂಕ್ ಬ್ಲೂ ಗ್ರೇ ಪೂರ ಉಂಡು. ಗ್ರ್ಯಾಂಡ್ ಬೈದಂಡಿ ಸರಿ. ಎಕ್ಸೆಸ್ ಉಂಡು ಅಕ್ಷತಾ. ಸಟ್ಟ ಅಂತ ಅತ್ತ ಒಂದು ಕಲರ್ ತುಲೆಗೆ ಪರ್ಪಲ್ ಒಂದು ಶೋಕ್ ಉಂಡು ಅವಳ ಶೋಕ್ ಉಂಡು ತುನ್ನೊಂಡೆ ಆಯ್ತಾ ಒಂಜಿ ಕೈಟ್ ತೆರ್ಪರ ಕಮ್ಮಿ ಅಣ್ಣ ಒಂದು 500 ತಿಪ್ಪು ಅದೇ ಅಂಚೆನದ ಸೇಮ್ ಪೂರ ಸಟ್ಟ ಟಾಪು ಪೂರ ಉಂಡು ಅಂಚ ಇತ್ತಲ್ಲ ದೆತ್ತೊಂದು ಒಳ್ಳೆರು ಮುರಾಜಿಂಚಿ ಸುಮಾರು ಬತ್ತಂಡು ಮಾತ್ರ ವರ್ಷೋಕ್ತ ಉಂಡು ಎಂಕಲು ಅಲ್ಲ ದೆತ್ತೊಂದು ದೆತ್ತಂಡ್ರೆ ಉಂಡು ಟಾಪು ಗಂಟೆ ಮೂಜಾರೆ ನಾಂಚು ಕುಲ್ಲುಗ ಸಾಕಣ್ ಅಲ್ಪನೆ ಉಂತೋದು ಅಂಚ ಬಿಗ್ ಬಾಸ್ ಏನಿಲ್ಲ ತೂವಡು ದಾದಾಪುನಂದು ಗೊತ್ತುಜಿ ಹನುಮಂತನ್ ಪಾಡ್ದಿರತೆ ಆ ಕ್ಯಾಪ್ಟನ್ಲ ಮಂದೇರು ಪಾಡಿ ಕೂಡ್ಲೆ ಅಂಚ ಆಯನ ಮಿತ್ತು ಮಾತಿರ್ಲೈತೆ ಎಂಚ ಎಡ್ಡೆಡಿ ಇಪ್ಪುವೆರಾತ್ ಎಂಚ ಪೇರು ಗೊತ್ತುಜಿ ಅಂಚ ನೆಕ್ಸ್ಟ್ ವೀಕ್ ಏರ್ ಪೋಪೇರು ತೂಕ ವೆಯ್ಟ್ ಮನ್ಪುಗ ದಾದನ ಒಂಜಿ ಇಂಟ್ರೆಸ್ಟ್ ಇತ್ತುಂಡು ಅವು ಜಗದೀಶ್ ಇಪ್ಪುನಾಗ ಬಾರಿ ಒಂಜಿ ಒಂದಿತ್ತುಂಡು ಎಂಚಿನ ನೆರ್ಪುನು ಪತ್ತುನು ಪೂರ ಒಂಜಿ ತೂವರ್ನೆ ಬೇತೆನೆ ಒಂಜಿ ಥರ ಇತ್ತುಂಡು ಇತ್ತಂತ ಬೇತರ ಆತುಂಡು ತೂಕ ಹೆಂಚಾಪ ಸೊ ನಿಗಲ್ ಕಮೆಂಟ್ ಪೂರ ಪಾಡಚ್ಚಿ ಬಿಗ್ ಬಾಸ್ ತೂಕನಾಕ್ಲೆ ಮರ್ಲು ಅಂದು ಪೂರ ಎಂಗಲ್ಲ ತೂಪತೆ ಐಕ್ ಅವು ಗೈಸ್ ನನ್ನ ಬಯ್ಯಡ ಅಂಡ ತಿಕ್ಕೋಯ್ತೆ ಆ ಪೂಜಾವೆ ಲಾಗ್ ಮನ್ಪರೆ ಕೋಡೆಲ್ಲ ಬೇಗ ಪೋತೆ ನಿಲ್ಲಡು ಕೋಡೆ ಬೇಲೆಗ್ ಜನ ಪೂರ ಇತ್ತೇರು ಅಂಚ ಒಂತೆ ಬೇಗ ಅಂದು ಪೋಯ್ನಿ ಎಂಕದಲ್ಲ ಬೇಲೆ ಎತ್ತಿಜವಳು ಪೋದು ಎಂಕ್ ಖಾಲಿ ಅಣ್ಣನ ಒಂಜಿ ಕುಂಟಾಡ್ತಾರೆ ಎತ್ತನ ಇಲ್ಲೇ ಅನ್ಕೊಂಡೋದು ಮಾಮಿನವಳು ಮಷೀನ್ದು ಪಾಡಿ ಆತೆ ಬೊಕ್ಕ ಬಯ್ಯಡ ಒಂಚೂರು ಅಂಚಿಂಚಿಂದು ಬೇಲೆ ಎತ್ತಂಡು ಆತೆ ಬೊಕ್ಕ ದೊಡ್ಡಮ್ಮನಡೆ ಪೋನಾಗೆ ಅನ್ ಕತ್ತಲೆನೆ ಆತುಂಡು ಕೋಡೆ ನಾನು ಅಂಚ ಇತ್ತೆ ಅನ್ನು 5 ಗಂಟೆದ ಬಸ್ಕ್ ಬೇಗ ಪೋಪುಂದೆ ಪಂಡ ಕತ್ತಲೆ ಹಾಪುಂಡತೆ ಆಜಾರ ಅನ್ನಗನೆ ಫುಲ್ ಕತ್ತಲೆ ಹಾಪುಂಡು ಅಂಚ ಇನ್ನಿಲ್ಲ ಐಕೆ ಪೋಡುಂದುಲ್ಲೆ ಸೇಮ್ ಆಪುಂಡು ಒಂಜಿ 10-15 ನಿಮಿಷ ಡಿಫ್ರೆನ್ಸ್ ಆತಿ ಫಸ್ಟ್ ಬಸ್ ಪೋಪುನಲ್ಲ ಆಯ್ತಾ ನೆಕ್ಸ್ಟ್ ಬಸ್ ಪೋಪುನಲ್ಲ 10-15 ನಿಮಿಷ ದಾದ ಅನ್ಪೊಲಿ ಪನ್ನೆ ಒಂಚೂರು ಕತ್ತಲೆ ಹಾಪುನ ಒಂಚೂರು ಇಂದ ಹಾಪುನೊಂದು ಕಮ್ಮಿ ಹಾಪುನೊಂದು ಒಕ್ಕ ಅಲ್ಪ ಒಂಜಿ ನಾಯಿ ಉಂಡು ಎಂಕ ಯಾನ್ ಪೋಪೆತೆ ಎನ್ನ ಇಲ್ಲರ್ದು ದೊಡ್ಡಮ್ಮನಾಡೆ ಪೋಪೆತೆ ಅಲ್ಪ ಒಂಜಿ ನಾಯಿ ಉಂಡು ಅವು ತುಚ್ಚರನೆ ಬರ್ಕೊಂಡು ಲಾಸ್ಟ್ ಟೈಮ್ ಒಂಜಿ ಸೀನ್ ಆದಿತ್ತುಂಡು ತುಚ್ಚರೆ ಬತ್ತಿತ್ತುಂಡು ಯಾರು ಒಯ್ತು ಬ್ಯಾಗನ್ನು ಬೀಜ ತಕದು ಗೊತ್ತುಂಡೆ ಫುಲ್ಲು ಇಂಚ ಶಿವರಿಂಗ ಒಂತೆ ಆತು ಪೋಡಿದು ಪೋತೆ ಅವು ಇಂಚು ಆ ಬಾಯಿ ಹಂಗ ಒಂದೇ ಇಂಚನುಂಡು ನಾಯಿ ಮೂಲೊಂಜಿ ಕಪ್ಪ ಬೋಲ್ದ ನಾಯಿ ತೋಜಾಂಡು ತುಲೆ ಅಂಚನ ಅತೇ ಮಲ್ಲೊಂಡು ಇಂಚ ಬಾಯಿ ನಾಮಂತಂದೆ ಬರ್ಪುಂಡು ನಾವು ಇಂಕು ಇವತ್ತು ಪೋಡಿಗೆ ಆತನ ಬಂಡ ಹಿಡ್ದು ಬೊಕ್ಕೆ ಅನಿತ್ತೆ ಅಲ್ಪದ ಅಣ್ಣನ ನಂಬರ್ ಉಂಡು ಅಕ್ಲೆ ಕಾಲ್ ಮಂತದೇ ಪೋಪುನು ಕಟ್ಟದಾರೆ ಎಂದಕ್ಕೆ ಎಂದೇ ಪೋಪುನು ಒಂಜಿ ವೇಳೆ ಕಟ್ಟದಿಜ್ಜಿಂಡ ಅಕ್ಲೇನೇ ಲೆಪ್ಪುನು ಅಕಲ್ನೊಟ್ಟಿಗೆನೆ ನಾನು ಬುಡ್ರೆ ಬಂದ್ಪುನು ಒಕ್ಕ ಪೋಪುನು ಅಂಚ ಮನ್ಪುನು ಆತು ಪೋಡಿಗೆ ಕುಲ್ದುಂಡು ಇಂಕ ನಾಯಿತ ಅಂಚ ಪೂರ ವಿಸ್ಯ ಲಾಗ್ ಪನ್ಪರೆ ಆಪುಜಿ ನಾನು ಒಂಚೂರು ಟೈಮ್ ಪಾಡು ಬೊಕ್ಕ ಸೂನ್ ಐ ವಿಲ್ ಬಿ ಸೂನ್ ಕಮಿಂಗ್ ಬ್ಯಾಕ್ ತುಂಬು ಎಂಚ ಲಾಗ್ ಮತ್ತೊತ್ತೆ ಅಂಚೆನೆ ಮನ್ಪರೆ ಅನ್ ಟ್ರೈ ಮನ್ಪುವೆ ನಾನು ಸೊ ಇತ್ತದೆ ಒಂದೇನು ಇಡೆಗೆ ಮುಗಿಪುವೆ ನನ್ನ ಬಯ್ಯಡ ಅಂಡ ತಿಕ್ಕುವೆ ಹೆಚ್ಚಿಂದ ಎಲ್ಲ ತಿಕ್ಕಗ ಹಾಯ್ ಫ್ರೆಂಡ್ಸ್ ಒಂದು ಫ್ರೈಡೇ ಐಕೆ ವೀಡಿಯೋಗೆ ಆ್ಯಡ್ ಮನ್ಪುಗ ಅಂದು ಮುರಳಿ ಮಂಡೆದ ವೀಡಿಯೋಗು ಅಂಚ ಅಕ್ಷತನಕಲ ಆಫರ್ ಪಾಡ್ದೇರು ಹಾಯ್ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಮಾಡ್ತಿರಲ್ಲ
ಎಂಕ್ಲ ಏನ ಶಾಪ್ ಆಫರ್ ಪಾರ್ದ ಎಂಕಲ್ ದೀಪಾವಳಿ ಸೇಲ್ ಪಾರ್ದ ಅಂಚ ಬಲ್ಲೆ ಮುಲ್ ಕ್ಲಿಯರೆನ್ಸ್ ಸೇಲ್ ಪಾರ್ದೇರ್ ವೆಸ್ಟರ್ನ್ ಟಾಪ್ಸ್ 300 ಜೀನ್ಸ್ ಟಾಪ್ಸ್ ಎಷ್ಟ ಪಂಡ ಜೀನ್ಸ್ ಟಾಪ್ಸ್ 300 ಬೊಕ ಫ್ರಾಕ್ಸ್ ಪೂರ 500 ಬೊಕ ಗವನ್ಸ್ ಪೂರ 700 ರೇಂಜ್ ಪಾರ್ದೇರ್ ಬೊಕ ಕುರ್ತೀಸ್ 50% ಆಫ್ ಪಾರ್ದ ಅಂಚ ದೀಪಾವಳಿ ಸ್ಪೆಷಲ್ ಆಫರ್ ಪಾರ್ದ ಓನ್ಲಿ ಲೇಡೀಸ್ ಮಾತ್ರ ಜೆಂಟ್ಸ್ ಐಟಮ್ ದಲ್ಲ ಪಾರ್ದಿಜ ಆಫರ್ಡ್ ಅಂಚ ಏರೆ ಪೂರ ವೆಸ್ಟರ್ನ್ಸ್ ಲೈಕ್ ಮಲ್ಪೇರು ಮಾತ್ರಲ ಬಲ್ಲೆ ನಮ್ಮನ ಅಪ್ಸರದ ಇಮೇಟ್ ಇಪ್ಪುನು ನಿಕ್ಲೆಗ್ ವೆಸ್ಟರ್ನ್ ಕಲೆಕ್ಷನ್ ಪೂರ ಮಸ್ತ್ ಕಮ್ಮಿ ತಿಕ್ಕೊಂದುಂಡು ಅಂಚ ಕ್ರಾಪ್ ಟಾಪ್ಸ್ ಪೂರ ಸೇಲ್ ಪಾಡೊಂದುಲ್ಲ ಅಂಚ ದೀಪಾವಳಿ ಸ್ಪೆಷಲ್ ಆಫರ್ ಮಾತೆರ್ಲ ಬಲ್ಲೆ ವಿಸಿಟ್ ಮಾಡ್ತಿಲ್ಲ ಬ್ರ್ಯಾಂಡ್ ಪೀಪಲ್. ಹಾಯ್ ಕ್ಲಿಯರತೆ ಅಂಚ ಈ ಲಾಗ್ ನಾನು ಇಡೀಗೆ ಎಂಡ್ ಮಾಡ್ಕೊಂಡಿದ್ದೆ ನನ್ನ ನೆಕ್ಸ್ಟ್ ಲಾಗ್ ಸಿಕ್ಕಿದ್ದ ಸೊ ಏಟ್ ಪೂರ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಲೈಕ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಕಮೆಂಟ್ ಮಾಡ್ತಾರೆ ಬಾಯ್ ಬಾಯ್. ಕುರ್ತೀಸ್ ಅಂಚ